₹100 10 ಕೊಡ್ತೀರಿ ಬುಕ್ಕ ನಂಜಲ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಂಚಲ್ಲರು ಬುಕ್ಕ ಯಾನ್ ಇನ್ನು ಎಂಕ್ ಕಾಲೇಜಿಗೆ ರಜೆ ಅಂಚ ಇನ್ನು ಎಲ್ಲರಲ್ಲೇ ಮಾತು ಏರ್ಲಿಜ್ಜೇರು ಮಾತು ಬೇಲಿಗೆ ಕಾಲೇಜ್ ಹೋಗ್ತಿರ್ತಿಲ್ಲ ಅಂಚಿ ಇನ್ನು ಪೂರ ಬೇಲೆ ಮನೆ ಪೆರ ಬರ ಎಂಕೆ ಪೂರ ಬೇಲೆ ತಿರ್ಪಿತ್ತೆ ಪುರ ಹಾಕಿ ನಾನು ಗಜಿ ಮನೆ ಪೆರ ಬರ ಉಂಡೈತೆ ಮೀನು ಬರ ಪುರ ಬಲೀತೆ ಪೋಯ್ ಮೀನು ಇತ್ತೆ ಬತ್ತದ ಕೊರ್ದು ಪೋಯಿ ರಂಕಾಲ ತಾತ ಮೀನು ಪಂಡ ಬಂಗುಡೆ ಬುಕ್ಕ ಅಂಜಲ್ ಬಂಗುಡೆ ರಸಕ್ ಬುಕ್ಕ ಅಂಜಲ್ ಫ್ರೈ ಮನ್ಪೇರಿತ್ತೆ ಇತ್ತ ಮೂರು ಅಂಜಲ್ ಮೂರ್ದು ಕೊಡ್ತೀರಿ ಹಿಂಗೆ ಅಂಜಲ್ ಮೂರೇ ಬರ್ಪಿಜಿ ಪಂಡ ಅವು ಬಸ್ ಬಂಗ ಬಿಡದ ಅಂಚದ ಅವೇನು ಮೂರ್ದು ಕೊರಿ ನಾನು ಬಂಗುಡೆ ಮಾತ್ರ ಮೂರಂಡು ಬುಕ್ಕ ಕಜಿಪು ಕಡೆದು ಪುರ ದೀತೆ ಕಡೆ ಕಾಂಡೆ ಎಲ್ಲಕ್ಕದು ಫಸ್ಟ್ ಅವೇ ಮಂದಿನಿಗ ಕಡೆ ದೀತೆ ಬುಕ್ಕ ಏರು ಗಂಜಿ ಪುರ ಅಂಚೇರಿ ಕಾಂಡೆ ದೀತೆ ಕಡೆ ದೀಂಡ ಬುಕ್ಕ ಈಜಿ ಅಪ್ಪನ ತಂದು ಇತ್ತ 2 ಗಂಟೆ ಯಾವ್ದು ಬರ್ತೀನಿ ಅಂಚೆ ಬೇಗಿತ್ತೆ ಕಜಿಪ್ ಮಣ್ಪು ಫಸ್ಟ್ ಮೀನು ಮೂರ್ಗೆ ₹100 10 ಕೊಡ್ತೀರಿ ಬುಕ್ಕ ಅಂಜಲ್ ನಿತ್ತೆ ಪಾಡೋಡು ತುಳಿ ಅಂಜಲ್ ಕಟ್ ಮಂತ್ ಕೊಡ್ತೇವೆ ಬುಕ್ಕದಕ್ಕೆ ಫಸ್ಟ್ ಬಂಗುಡೆ ಮೂರು ಉಂಡ ಕಡೆ ದೀತೆ ರೆಡಿ ಮಂತ್ ದೀತೆ ನಾನು ಅವೇನು ಬೆಚ್ಚಗೆ ದಿನ ಅಂಡೆ ಖಾಲಿ ಐನು ಮೀನು ಬಂಗುಡೆ ಅವು ಪಂಡೇರಮ್ಮ ಕಾಲ್ ಮಾಡ್ತದೆ ಬಾಕಿ ಐನು ಮೀನು ಉಪ್ಪಳದು ಬಂಗುಡೆ ತಿಂದದಂತ ಮಾತ್ರ ಮಾಡಿರಿ ಬಂಗುಡೆನೇ ತಿಕ್ಕೊಂಡೆ ಹಪ್ಪಳ ದೀಕ್ ಅಯ್ಯೋ ಎಲ್ಲ ಬಂಗುಡೆ ನಾಲ್ಕು ಉಪ್ಪಾಡು ನಾನು ಐನು ಉಪ್ಪಾಡು ಫ್ರೈ ಫ್ರಿಜ್ ಇಟ್ಟು देखरांड अंजल शोक मूर्द करते कट ಮಾಡಬೇಡಿ ಅಂತೀರ ವಾರ ಅದು ಕರೆಕ್ಟ್ ಹಾಂಡ್ ತೇವಂತದಾನ ಮೀನ್ದ ಮೇಲೆ ನಾನು ರೆಡಿ ಮಾಡ್ಬೇಕು ತೊಟ್ಟೆ ಬರ ಬುಕ್ಕಗಿಲ್ಲ ಟೊಮೆಟೊ ಬರೋ ಮೂರ್ತಿ ಗೊತ್ತಿರ್ದಿತ್ತೆ ಒಂಚೂರು ಬೆಚ್ಚನಾಗ ಫ್ರೈಕ್ ರೆಡಿ ಹಾಕ ಬೇಲೆ ಮಂತು ಬೊಡ್ಡಿನ ಹಿಂಗೆ ಕಾಡಿಸ್ರು ಮಂದೆ ಬೇಲೆ ಮೆಣ್ತಾರೆ ಇದು ಮುಟ್ಲ ಆತ ನೆಜ್ಜಿ ಟೈಮ್ಲ ಬೆಚ್ಚಾಡಿ ಪುಣ್ಯಗಣ್ ಬೇ ಕಡೆ ನೆಟ ಅಂಡೆ ಕಡೆ ದಿನೆಟ್ಟಿ ಚೆಂಡ ಇತ್ತೆ ಮೀನು ಬರ್ತದ ಕಡೆದು ಪುರಾಣಗ ಹಾಪು ಲೇಟ್ ಅಂಚದು ಬೇಕಡೆ ಬೇಗ ಅದನ್ನಾಗ ಹಾಪು ರೆಡಿ ಮತ್ತು ಫಸ್ಟ್ ಫ್ರೈಕ್ ರೆಡಿ ಮಾಡ್ಬೇಕು ಫ್ರೈ ಬುಕ್ ಥರ ಬುಕ್ ಒಂದು ಅಂಡು ಬುಕ್ ಮುಪ್ಪ ಚೂರು ಕ್ಲೀನ್ ಆಗ್ಬಿಡು ಕಣ ಅಂಡು ಬೇಲೆ ಕರೆಷ್ಟೇ ಫ್ರೈಕ್ ರೆಡಿ ಮಾಡ್ತದಲ್ಲ ದಾಳಿಜ್ಜಿ ಫ್ರೈ ತಪಡಿ ತೋಜ್ಜಿ ತೋಜಿರ ನಾಡಿ ಹೆಂಗೆ ತಿಕ್ಕಿಜ್ಜಿ ಅಜ್ಜಿ ತೋಜಿರ ಜಾನೆ ಖಾಲಿ ಮುಂಚಿತ ಬಡಿ ಭಾಳ ಸಿಂಪಲ್ ಆದ ದಾಳಿಜ್ಜಿ ಮಾತ ಮರ ಕಚೂರೆ ಬರೀ ಕರಿ ಮೀನು ಯಾವ ಮತ್ತೆ ಹೇಳ್ದಕ್ಕ ಒಂದು ಮೈದಾನ ಆತಂತೂ ನಾನು ಓದು ಜಿಂದ್ರೆ ಅದು ಬರಬೇಕು ಮುಂಚಿದ ಬಡ್ಡಿನೇ ದೊರಕ ಕಾಣ ಅದೊಂಚೂರು ಯಾವ ತೋದಿರು ಅಂತ ಯಾವ ಬುಕ್ಕ ತುಗದ ಅದ ಅದಾದಪ್ಪ ಚೂರು ಮೈದ ಬಿಟ್ಟು ಮಾಡಿದ ಎಲ್ಲೊಂದು ಸಿಂಪಲ್ ಅದು ಯಾನ್ ಮೀನು ಫ್ರೈ ಮಾಡ್ರಿ ಬುಕ್ಕ ಪೊಡಿಗೆ ಅಂತದ್ದು ಮಾಡಿ ಕಳಿಸೋ ಕಡೆ ಪುಳಿತ ನೀರು ಬಾರ್ದ ನಾನು ತುಪ್ಪ ಬಾರ್ದು ಮರಿ ಜಿಪ್ಪು ಕೊದ್ದಿ ಒಂದು ಬರ್ತೇನೆ ಮೀನು ಬಾರ್ದು ಚೂರು ಕೊದ್ದಿ ಆಡ್ಸು ಬಂಗುಡೆ ಬಾರ್ದ ಉಪ್ಪು ಬಾರ್ದು ಹೆಂಗೆ ಯಾನೇ ತುಪ್ಪ ಬಾರ್ದು ಅಂದ್ರೆ ಗೊತ್ತಿದ್ವಿ ಯಾನ್ ಚೂರು ಉಪ್ಪು ಚಪ್ಪೆ ಹೆಂಗೆ ಉಪ್ಪು ಬಾರ್ದು ಸಮ ಕರೆಕ್ಟ್ ಆಪುಜಿ
చూడు చెప్పాను ఇంక చెప్పాను ఇంక ఉప్పు ಜಾಸ್ತಿ ఇచ్చి అయితే సన్నదాదంత ఓ మాతమనుకోలు అడిగిపోరాడు ఉప్పు జాస్తి పడి ఉప్పుడు పాయి తీరాపుచి చెప్పాను ఉప్పు మళ్ళీ ఉప్పారు వెళ్ళి యానైతే చెప్పాను మమ్మీ ఎన్న కచ్చి యానకచ్చి ముందు నేపలాగా చెప్పాను అది ఉప్పుడు అప్పుడు చెప్పాను మళ్ళీ ಒಂದು ఉప్పే బాడ్రి ఇచ్చింది ఇంక ఒక సమాల ఆపు ఉప్పు కరెక్ట్ బాడ్రలా ఇంక చెప్పాను ఇంక ఉప్పు తర్వాత కూడా పట్టే ನೀನಂಜಿ ಪಂಡ కొద్దిగా కది అండ్ కజ్జిపులంచి ఫ్రైక్లా అండ్ రెడీ బాగుండు కజ్జిపులు రెడీ అన్న ముప్పై వరకు క్లీన్ మంత్ అంటే ಬಾಬೆ ಕರೆದು ಪೋಂಡಿ ಕಂಚೇನ ಅಂಡಿ ಒಟ್ಟಿಗೆ ಬೋರ್ ಆಪುಂಡು ದಾದ ಪಾತೆರ ಬರೆಸಿಂಚೇನ ಇಂಚಿ ಪೋಂದುಲೆ ಬರೋರುಂಡು ಎಸೈನ್ಮೆಂಟ್ ಬರುಂಡು ನಾವೆನ್ಕುಲು ಒಂದು ಬರೀಪುಂಡು ಮಸ್ತು ಎಸೈನ್ಮೆಂಟ್ ಇನ್ನು ರಜೆ ನಾನು ಎಲ್ಲೆಲ್ಲ ರಜೆ ಏನೈತೆ ಎಲ್ಲ ಕನ್ನಡ ರಾಜ್ಯೋತ್ಸವ ಎಲ್ಲ ಎಂತ ರಜೆನೆ 2 ದಿನ ಬರಬರ ರಜೆ ನಮಗೆ 2 ದಿನ ಇಟ್ಟು ಬೋಲ್ರು ಅಷ್ಟೇ ನಾನು ಬರೋರುಂಡು ಇನ್ನೇ ಬರೋರುಂಡು ಪಿರ ಎಲ್ಲ ಬರೆಯೋಡು ಮಸ್ತು ಎಸೈನ್ಮೆಂಟ್ ಒಂಚು ಕಂಪ್ಲೀಟ್ ಮಂತ್ ತಿಳ್ಬುಕ ಎಕ್ಸಾಮ್ಲುಂಡು ಓದಿರ್ಲುಂಡು ಅಂಚ ರಜೆ ತಿಕ್ಕು ನೀನು ನೆನಪಂದಂಜಿ ರಜೆ ತಿಕ್ಕೊಂಡು ನಾನೆಲ್ಲ ಎಂತೂ ಕನ್ನಡ ರಾಜ್ಯೋತ್ಸವ ನೇಬುಡ್ಚಿ ರಜೆನೆ ಬುಕ್ಕದ ದಂಡ ಮಸ್ತ್ ದಿನ ಉಂಡು ನಾನು ಕಜ್ಜಿಪ್ ಮನ್ಪೇರು ಬಂದೆ ಯಾಪಲ್ಲ ಅಮ್ಮನೆ ಮನ್ಪೇರು ಇಲ್ಲಡಿತ ನಮ್ಮನೆ ಕಜ್ಜಿಪ್ ಮನ್ಪೇರು ಅಂಚದ ಪೊಪ್ಪು ಚಾನ್ ಖಾಲಿ ಅಲ್ಪ ಮನ್ಪೇರು ಮಾತ್ರ ಪೊಪ್ಪ ಬೇಲೆ ಮನ್ತು ಬಿಡ್ಪೆ ಚಂಪಳಂತೀರು ಬಂದು ಕಜ್ಜಿಪ್ಪು ತಿರುಗಿ ಮಸ್ತ್ ದಿನ ಅಂಡು ಇವಂತಲ್ಲ ನಾನು ಚೈನಿ ಅನೆಂತ ಇಲ್ಲಡಿತ್ತೆ ಬಿಟ್ಬಿಟ್ಟೆ ಬಚ್ಚಿದು ಪೋಂಡು ಕೊಂಚಡಿ ಸೊಂಟಲ್ಲ ಬೇನೆ ಚೂರು ಆ ಒಂದಿಜ್ಜಿ ಬೇಲೆ ಉಂಟಲ್ಲ ಅಂಚನ ನಮ್ಮ ಅಂತು ಬಿಡಿ ದಾಯ ಪಕ್ಕಡ ಅಮ್ಮಗ ಬರ್ತದೆ ಬಂಗಾಪುಂಡು ಬೇಲೆಗೆ ಪೋದು ಅಲ್ಪಡ್ದು ಬೇಲೆಲ್ಲ ಮಂತದ್ದು ಬಚ್ಚುಂಡ್ಲತ ಅವು ಅಂತ ಗೊತ್ತಿದ್ರೆ ಬಯ್ಯ ಬರ್ತದ ಅಪ್ಪುಜಿ ಪಾಪರಿಗೆ ಅಷ್ಟೇ ಅಪ್ಪುಜಿ ಪಿರ ಬೀಡ್ಲ ಕಟ್ಟುಂಡು ಕಂಚ ಬಂಗಾಪುಂಡು ಚಾಯಮಂತ ದಿನಂತೂ ಆದು ಪೋಪುಂಡು ರಗಲಿಜ್ಜಿ ಅಂಚಿತ್ತೇನೆ ಗಂಜಿ ಗಜ್ಜಿ ಪೂರ ಮಂತಿದ್ದಾರೆ ಇನ್ನು ದಾಳಿಜ್ಜರಿಗೆ ಬೇಲೆ ಇನ್ನು ದಾಳಿ ತಿತ್ತಿಜಿ ಪೂರಾನೆ ಮಂತಿದೀಯೆ ಬಂಗಾಪುಂಡು ಬೊಡ್ಚಿ ಪಂಡದು ಅಂಚನೆ ಗದ್ದು ಬಚ್ಚಿ ಎಂಕಲ ಬಚ್ಚಿದು ಪೋಂಡು ನಾನು ಅಂತೆ ಫ್ರೆಶ್ ಅಪ್ ರಾಯರುಂಡು ತಂಜು ಪಡ್ತಾನೆ ಫ್ರೆಶ್ ಅಪ್ ಅದು ಬರೀ ಚೂರು ಬುಕ್ ಅಂತ ಪಡ್ತಾನಾಗ ಮನಸ್ಸು ಮಲ್ತದೆ ಚೂರು ರೆಸ್ಟ್ ಮಾಡಿಬಿಡಿ ಇಷ್ಟು ಒತ್ತಿ ಅದು ಅಂಚದು ಬೋರಪ್ಪ ಕದಾದ ಬಂದ್ಬಿಟ್ಟು ಅಂಚೆನೆ ಬುಕ್ಕ ಈ ಲಾಗ್ ನೀಡಂಡು ಮಂತಂದಿಲ್ಲ ನಿಕ್ಲಿಗ್ಲ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.